ಜೋಕ್ಲೆಗ್ ವಿಕಲಚೇತನ ಜೋಕ್ಲೆಗ್ ವಿದ್ಯಾದಾನ ಮಲ್ದಿನಂಚಿನ ಮಾಮಲ್ಲ ಗುರು. ಈ ವಾರದ ಸಂಚಿಕೆಯಲ್ಲಿ ವಿಶೇಷ ಚೇತನ ಸಾನ್ನಿಧ್ಯ ಸೇವಾ ಸಂಸ್ಥೆಯ ಸಂಸ್ಥಾಪಕರಾದ ವಸಂತ್ ಕುಮಾರ್ ಶೆಟ್ಟಿ ಇವರೊಂದಿಗೆ ಸಾಧನೆಯ ಸಂವಾದ ಧ್ವನಿ ಮೀಡಿಯಾದಲ್ಲಿ. ಯಾನ್ 25 ವರ್ಷ ಬಿಂದಿನ ಶಾಲೆ ಹಿಡಿದು ಬಿದಾಯಿ ಬರೋಣ ಅಂಡ 10 ರೂಪಾಯಿ ದುಡ್ಡುಲ ದಿಕ್ಕಿಜಿ ಒಂಜಿ ಸನ್ಮಾನಲ ದಿಕ್ಕಿಜಿ ನಂಕದಾನ ಸತ್ಯ ಅನ್ಪಿನ್ಯಾನ್ ದಿಕ್ಕಿಜಿ ಆಂಡ ದೇವೇರಿ ಪುದಿಯ ದೇ ಆರ್ ಕ್ರೋಮೋಸೋಮಲ್ ಡಿಸಾರ್ಡರ್ ಡೌನ್ ಸಿಂಡ್ರೋಮ್ ಒಂದು ಪನ್ಪಾವೆ ಸಾಧಾರಣ ಕುಲು ಮೂಲ್ ತುಂಡಲಂಚನೆ ನಮ್ಮ ವಿದೇಶಕ್ಕೆ ಹೋದು ತುಂಡಲಂಚನೆ ಬಿದಾಯಿ ಬನ್ನಾಗ ಅವು ಆತು ಒಂದು ಮಾತ ರಟ್ಟನಾಗ ತೂ ಮಾತ ರಟ್ಟ ಬಾರಿ ಚೋ ಅಪ್ಪೆ ಬತ್ತು ಬುಲ್ಪುನ ಅಪ್ಪೆನ ಕಣ್ಣನಿ ತೀರ್ ಹೋದಿಟ್ಟಂಡು ಎಂಕ್ ಪೋಯಿನ ಜೀವ ಬೈದನು ಮಗ ಸಾಧನೆಯ ಬೆನ್ನತ್ತಿ ಸಾಧಕರೊಂದಿಗೆ ಸಂವಾದ ಕಾರ್ಯಕ್ರಮ ನಿಮ್ಮ ನೆಚ್ಚಿನ ಧ್ವನಿ ಮೀಡಿಯಾದಲ್ಲಿ ಪಯಣ ಸಾಧನೆಯ ಸುತ್ತ. ತಪ್ಪದೆ ವೀಕ್ಷಿಸಿ ಪ್ರತಿ ಭಾನುವಾರ ಬೆಳಿಗ್ಗೆ 9:30ಕ್ಕೆ.